ಹಲೋ ನಮಸ್ಕಾರ ಮಾತರಿಗ್ಲ ವೆಲ್ಕಮ್ ಬ್ಯಾಕ್ ಟು ದ ಚಾನಲ್ ಏನ ಚಾನಲ್ದ ಪುದರ್ ಕಾರ್ತಿಸ್ ವ್ಲಾಗ್ಸ್ ತುಳು ಚಾನಲ್ ತುಳು ವ್ಲಾಗರ್ ಯಾನು ಸೊ ನಿಕುಲ್ ಮಾತೆಲ್ಲ ಇನ್ನ ವಿಡಿಯೋ ತುಯ್ಬೊಕ್ಕ ಮರಪಂದೆ ಮಾತೆರೆಗ್ಲ ಶೇರ್ ಮನ್ಪುಲೆ ಏಪಲ ಲಾಸ್ಟ್ ಪನ್ಪೆ ನೀ ಸ್ಟಾರ್ಟಿಂಗ್ ಪನೊಂದುಲ್ಲೆ ದಾಯ್ಪಂಡ ಲಾಸ್ಟ್ ಮುಟ ನಿಕುಲ್ ಕೇನ್ವರ ಇಜ್ಜರ ಹೆಂಗ್ ಗೊತ್ತುಜಿ ಸೊ ಅಂಚಾದ್ ಪನೊಂದುಲ್ಲೆ ಸೊ ಮೀಂದ ವಿಡಿಯೋ ಒಂಜಿ ಉಂಡು ಪಾಡುವೆ ಏನು ಪಂಡದಿತ್ತೆ ಬಟ್ ಲಾಸ್ಟ್ ವ್ಲಾಗ್ ಪಾಡರೆ ಆಯ್ಚಿ ಮಲ್ಲ ಇತ್ತು ನಂದು ಸೊ ಇನಿ ಪಾಡೊಂದುಲ್ಲೆ ತೂಲೆ ಮಾತಿರ್ಲ. ಇತ್ತೆ ಒಂದು ಒಂಜಿ ಮೀನ್ ತೂಲೆ ಐ ವಾಂಟ್ ಟು ಸೇ ಸಮಥಿಂಗ್ ಅಬೌಟ್ ದಿಸ್ ದಾದ ಅನ್ಪನ್ಪೆ ಈ ಫಿಶ್ ದ ಪುದರ್ ಲಾಂಗ್ ಟೇಲ್ ಸ್ಟಿಂಗ್ರೇ ಅಂದ್ ಇಫ್ ಐ ಆಮ್ ನಾಟ್ ರಾಂಗ್ ಯಾನ್ ರಾಂಗ್ ಮೀನಿ ಆದಿತ್ತನ ಏನೇನು ಕರೆಕ್ಟ್ ಮನ್ಪುಲೆ ಈ ಫಿಶ್ ದ ವಿಷಯ ಒಂಜಿ ಪನರೆ ಉಂಡು ದಾದ ಅನ್ಪಂಡ ಒಂದು ವಿಷಯ ಸತ್ಯನ ಸುಲ್ಲ ಅನ್ಗೊತ್ತುಜಿ ಎಂಕಲ ಇಂಚನೆ ಮಸ್ತ್ ಜನ ಪನ್ಪುನ ಕೇಂತು ನಿಕಲ್ ನೋಟಿನಿ ಶೇರ್ ಮಂತೊಂದುಲ್ಲೆ ಲಾಂಗ್ ಟೇಲ್ ಸ್ಟಿಂಗ್ರೇ ಐತ ಪುದರ್ಡೆ ಟೇಲ್ ಉಂಡತೆ ಸೊ ಐತ ನಿಕುಲ್ ಟೇಲ್ ತೂವೊಂದುಲ್ಲರು ಉದ್ದ ಆಯ್ನ ಟೇಲ್ ಒಂದು ಮಿನಿ ಬೈ ಚಾನ್ಸ್ ಐತ ಟೇಲ್ನ ಐಕ್ ದಾದಾಂಡಲ ಡಿಸ್ಟರ್ಬ್ ಅನ್ ಫೀಲ್ ಆಂಡ ಅಥವಾ ಏರ್ಲ ಎಂಕ್ ಹಾಮ್ ಮಲ್ಪೆರ್ ಅನ್ ಫೀಲ್ ಆಂಡ ಅಥವಾ ನೀರ್ ದೊಲೈ ಶಾಕ್ ಅವು ಒಂದು ಮೀನ್ ಹಿಡ್ದು ಪ್ರೊಟೆಕ್ಟ್ ಮಲ್ಪರೆ ಅವು ಟೇಲ್ನು ಐತ ಟೇಲ್ನು ಯೂಸ್ ಮಲ್ಪುಂಡು ಐತ ಟೇಲ್ ಇಂಚ ಬೀಜಾದ್ ಬಿಡ್ಪುಂಡು ಹಾಕದ್ ಬಿಡ್ಪುಂಡು ಸೊ ಬೈ ಚಾನ್ಸ್ ಒಂದು ಏರಾಂಡಲ ಮನುಷ್ಯರಿಗೆ ಹಾಕಂಡ ಐತ ಬೀಲಡ್ ಇತ್ತೆ ಅವು ಮಸ್ತ್ ಎಡ್ಡೆ ಐತ ಬೀಲ ತಾಗಣ ಅಂತ ಪನ್ಪೇರು ಸೊ ಅಪಾಗ ಕೆಲವೊಂಜಿ ಕಂಟ್ರಿಡ್ ಫಾರಿನ್ ಕಂಟ್ರಿಡ್ ಎಸ್ಪೆಷಲಿ ದಾದ ಮಲ್ಪೇರು ಅಂತ ಪಂಡ ಏರೆಡಾಂಡಲ ಯೂರಿನ್ ಪಾಸ್ ಮಲ್ಪರೆ ಪನ್ಪೇರು ಒಂಚೂರು ವಿಚಿತ್ರ ಅವನಿಕಲೆಗ್ ದಾದ ಒಂದು ಅಂದ್ಗೆ ಸತ್ಯಗೆ ಏರಾಂಡಲ ಐಕ್ ಮಿನಿ ಆಯ್ತ ಬೀಲರ್ ತಾಗದಿತ್ತಂಡ ಯೂರಿನ್ ಪಾಸ್ ಮಲ್ಪರೆ ಪನ್ಪೇರ್ಗೆ ಇಜಂಡ ಅವು ಮಸ್ತ್ ಹಾಳು ಬಾಡಿಗೆ ಎಡ್ಡೆ ಕೆಲವೇರು ಸೈಪೇರು ಅಂದಲ ಪನ್ಪೇರು ಸೊ ಅಂಚ ಅದು ಯೂರಿನ್ ಪಾಸ್ ಮಲ್ತಂಡ ಏನಾಂಡಲ ಯೂರಿನ್ ಅಲ್ಪ ತಾಗಂಡ ದಾಲ ಆಪುಜಿ ಅಂತ ಪನ್ಪುನ ನಂಬಿಕೆ ಉಂಡುಗೆ ಒಂದು ವಿಷಯನ್ ಕೇಂದಿತ್ತರ ನಿಕುಲು ಎಂಕಲ ಕೇಂದು ಶಾಕ್ ಆದಿತ್ತನ ಬಟ್ ಯಾನ್ ಮಸ್ತ್ ಶೋರ್ ಇಜಿ ಒಂದು ವಿಷಯ ಮಸ್ತ್ ಸತ್ಯನ ಮಸ್ತ್ ಪಣ ಸುಲ್ಲ ಅಂದ್ ಎಂಕ್ ಕರೆಕ್ಟ್ ಅದು ಗೊತ್ತುಜಿ ಬಟ್ ಯಾನ್ಲ ಇಂಚನೆ ಕೇಂದಿತ್ತೀನೇನು ನಿಕಲ್ ನೋಟು ಶೇರ್ ಮಲ್ಪುಗ ಅಂತ ಫೀಲ್ ಆಂಡ್ ಸೊ ಈ ಲಾಂಗ್ ಟೇಲ್ ಸ್ಟಿಂಗ್ ಗ್ರೇ ಫಿಶ್ನ ತಿನ್ಪೇರು ಕೆಲವುದಕ್ಕೂ ಯಾನ್ ಏಪಲ್ಲ ತಿಂತಿಜಿ ಏರೇರು ತಿನ್ಪರ್ಪಲ್ಲೆ ನಿಕುಲ್ ಮಿನಿ ತಿಂದಿತ್ತಿನ ಲೆಟ್ ಮೀ ನೋ ಇನ್ ದ ಕಾಮೆಂಟ್ ಸೆಕ್ಷನ್ ಸೊ ನೇತ್ ಈ ಫಿಶ್ದ ಬಗ್ಗೆ ಬೇತೆ ದಾದಂಡಲ ಸ್ಪೆಷಾಲಿಟಿ ಗೊತ್ತಿತ್ತನ ಅವಳ ಪನ್ಲೆ ಇಂಕ್
ವಿಡಿಯೋ ಕ್ವೈಟ್ ಡಿಸ್ಟರ್ಬಿಂಗ್ ಅಂತ ಫೀಲ್ ಅವನೇ ಕಲೆಕ್ಟ್ ಆಯ್ಪಣ್ಣ ವಿಡಿಯೋ ಮಸ್ತ್ ಶೇಕಿಂಗ್ ಉಂಡು ಆ್ಯಕ್ಚುಲಿ ಯಾನತ್ತು ವಿಡಿಯೋ ದೇಯ್ದಿನಿ ನಾ ಹಸ್ಬೆಂಡ್ ದೇಯ್ದಿನಿ ಆರ್ ಬಲ ಮೀನ್ ದೆತ್ತೋನ್ಗ ಅಂಚನೆ ವಿಡಿಯೋ ಪೂರ ಪಂಡ ಮಸ್ತ್ ಇಂಟ್ರೆಸ್ಟ್ ಅತನಿಕ್ ಬಲ ವಿಡಿಯೋಲ ತಿಕ್ಕೊಂಡು ಅನ್ ಪಂಡೇರು ಬಟ್ ಯಾನ್ ಪಂಡೆ ಪ್ಲೀಸ್ ಡಿಯರ್ ಇದು ಒಂಜಿ ದಿನ ಹೆಂಗೋಸ್ಕರ ಇರ್ಬೋದು ವಿಡಿಯೋನು ದೆತ್ತೊಂದು ಬಲೆ ನೋಟ್ಬುಕ್ಕ ಶೇರ್ ಮಲ್ಪುಲೆ ಪಂಡೆ ಐಕ ಆರ್ ಹೆಂಗೋಸ್ಕರ ಪೋದು ಮೀನ್ ದೆತ್ತೊಂದು ವಿಡಿಯೋಲ ಮಲ್ತೊಂದು ಬೈದೇರು ನಡತೊಂದು ಪೋತಿನತೆ ಸೊ ಅಂಚ ಅದೊಂಚೂರು ಶೇಕಿಂಗ್ ಉಂಡು ಐ ಆಮ್ ರಿಯಲಿ ಸಾರಿ ಬಟ್ ನೆಕ್ಸ್ಟ್ ಟೈಮ್ ಮಲ್ಪೆಗೆ ಪುನಗ ಯಾನ್ ಡೆಫಿನೆಟ್ಲಿ ನಿಕಲ್ ನೋಟು ನೀಟ್ ಅದೊಂಜೊಂಜಿ ಮೀನಿಲ್ಲ ಯಾನ್ ಕ್ಯಾಪ್ಚರ್ ಮಲ್ತಿದ್ದು ಶೇರ್ ಮಲ್ಪೆ ನಿಕಲ್ ನೋಟು ಸದ್ಯಗಿತ್ತೆ ನೆಕ್ಸ್ಟ್ ಆದ ಒಂದು ವಿಡಿಯೋಡು ನಿಕುಲೇತು ಓನ್ ಪೋಲೆ ಲುಕ್ ಅಟ್ ದಿಸ್ ಪಾಪ ಕತ್ತಲೆ ಆತುಂಡು ಡ್ಯಾಡ ವನಸ್ ಮಲ್ತಿನ ಪ್ಲೇಟನ್ ಪೂರ ಬಾಲೆ ದೆಕ್ಕೊಂದುಂಡು ಥ್ಯಾಂಕ್ ಯು ಒಂದು ಸೆಕೆಂಡ್ ಡೇ ಐತೆ ಬಾಲೆ ಇರ್ದೆಕ್ಕು ನಿಂಚ ಏಪಲ ಫುಲ್ ಪಾಚನ ದಿಕ್ಕರೆ ರೆಡಿ ಉಂಡು ಬಾಲೆ ಮಾತ್ರ ಯಾನ್ ಬುಟ್ಪು ಜಾತೆ ಸರಿ ದೆಕ್ಕುಲೆ ಇರ್ ತೋಜೊಂದೆ ಇಜ್ಜರ್ ಸರಿ ನೆಟ್ ಐ ಮೀನ್ ತೋಜೊಂದುಲ್ಲಾರು ಪಂಡ ಒಂಜಿ ತರ ಡಾರ್ಕ್ ತೋಜೊಂದುಲ್ಲಾರು ಸರಿ ದೆಕ್ಕುಲೆ ಇಂಚಿದ ನೀರು ಬಿಡೋಡು ಈ ಟ್ಯಾಪ್ದ ఒక ನೀರು ಜೋರ್ ಬಿಟ್ಪುನತ್ ಏ ಸರಿ ದೆಕ್ಕ್ಯಾರ ಸೋಪು ಉಂಡತ್ತೆ ಓಕೆ ಅವು ಸ್ಪಾಂಜ್ಗೆ ನೀರು ಪಾಡ್ದೋರ ಇಂಚ ಮಲ್ಪೋಡು ಪುಂಟೋಡಂಗೆ ಇಜಿನಾಯ್ ಜರ್ಮ್ಸ್ ಆಪುಂಡು ಅಂಚಾತು ನೀರು ಪಾಡ್ದು ಪುಂಟೋಡು ಡ್ರೈ ಆವಡು ಕಾಂಡೆ ತೊಲೆ ಸ್ಕ್ವೀಸ್ ಓಕೆ ಯಾವ ಅವು ನಾನೊಂದು ಬ್ಲ್ಯಾಕ್ ಕಲರ್ದು ಸ್ಪಾಂಜ್ಲೆಸ್ ಸ್ಕ್ವೀಸ್ ಮನ್ಪುಂಡು ಓಕೆ ಇತ್ತೆ ಒಂಚೂರು ಡಾರ್ಕ್ ತೋಜೊಂದು ಇಚ್ಚರ್ ಫ್ಲ್ಯಾಶ್ ಲೈಟ್ ಆನ್ ಮಲ್ತೆ ಈ ಕಡೆ ಇರ್ ಮಸ್ತ್ ಡಾರ್ಕ್ ತೋಜೊಂದು ಇತ್ತಾರೆ ನಮ್ಮ ಡಾರ್ಕ್ ಆಯ್ತ ಯಾ ದೊಂಬುಕ್ ಪೋದು ಮಮ್ಮನ ಸ್ಟೈಲ್ ಪೂರ ಕಾಪಿ ಮಂತಿದ್ದನ್ ಬಾಲೆ ಡ್ಯಾಡ ತುಲ ಟಿ ವಿ ಏತು ವಾಲ್ಯೂಮ್ ದೀತೇರು ಯಾನಿತ್ತೆ ಪೊತ್ತೂಪೆ ಟಿ ವಿ ಆನ್ ಮಂತದೇರು ಟಿ ವಿ ತೊಗೊಂಡಿಜ್ಜರು ಮೊಬೈಲ್ ತೊಗೊಂದುಲ್ಲೇರು ಯಾಕೆ ಪಂಡದ್ ಬರ್ತೀನಿ ಹಲೋ ಎಕ್ಸ್ಕ್ಯೂಸ್ ಮೀ ಟಿ ವಿ ಆಫ್ ಮಾಡಿ ಇಲ್ಲಾಂದರೆ ಮೊಬೈಲ್ ನೋಡಿ ಅಲ್ಲ ಮೊಬೈಲ್ ಆಫ್ ಮಾಡಿ ನೋಡ್ತೆ ಪೊಕ್ಕಡೆ ಜೋಕ್ ಮಂತೊಂದು ಅಲೆ ಬಾಲೆ ಸ್ಪೂನ್ ಬುರ್ದುಂಡವ್ರು ಅವೇನು ಲೈಪ್ ದಾದ ಇರ್ ಸೋಪ್ ಪಡ್ದುರ್ದು ನೀರು ಹೊಚ್ಚುಲೆ ಪಂಡ ಓಕೆ ಥ್ಯಾಂಕ್ ಯು ದಾದ ವೇಟ್ ಓಕೆ ಎಂಚನ ಕ್ಲೀನ್ ಮನ್ಪುನಾಗ ಒಂಜಿ ಹಾಯ್ ಪಂದು ಬುಡ್ಲೆ ಮಾತಿರಲ್ಲ ಬೊಚ್ಚಿ ಬಾಲೆ ಅಲ್ಪ ಈ ಕಡೆ ಹೊಚ್ಚಿದೆ ಅನು ಒಂಜಿ ಹಾಯ್ ಪಂದು ಬುಡ್ಲೆ ತುಕ ಮಾತಿರಲ್ಲ ಏನಲ್ಲ ಹೊಚ್ಚೊಚ್ಚಿ ಒಂದು ನೆಕ್ಸ್ಟ್ ಡೇ ಫ್ರೈಡೇ ಊಟ ಸಿಕ್ಕಾಪಟ್ಟೆ ಬೋರಿಂಗ್ ಆಗಿತ್ತು ಹಾಗಾಗಿ ಮೊಟ್ಟೆ ಫ್ರೈ ಕೆತ್ತಿ ಫ್ರೈ ತುಳುಟು ಜಸ್ಟ್ ಒಂದಕ್ಕೆ ಚಿಲ್ಲಿ ಪೌಡರ್ ಬೊಕ್ಕ ಉಪ್ಪು ಬೊಕ್ಕ ಒಂಜಿ 2 drops ಆಫ್ ಲೆಮನ್ ವಾಟರ್ ಬೊಕ್ಕ ಮಂಜಲ್ದ ಪುಡಿ ಬೊಕ್ಕ ನೀರು ಪಾಡ್ದು ಕಲಪಾದು ಕೆತ್ತಿಗೆ ಪತ್ತಾದು ಎಣ್ಣೆಡು ಫ್ರೈ ಮಲ್ತೀನಿ ಶೋ ಕಿತ್ತನ್ ಮಸ್ತ್ ನಿಕುಲ ಟ್ರೈ ಮನ್ಪುಲೆ ಸೊ ಆತೆ ಆದಿತ್ತು ನೀನಿತ್ತು ವಿಡಿಯೋ ಯಾನಂತೂ ಇನಿತ್ತು ಎರೆ ತಿಕ್ಕಜಿ ನಿಕಲೆಗ್ ಬೇಜಾರಾಣ ಪನ್ಲೆ ನೆಕ್ಸ್ಟ್ ವಿಡಿಯೋಡು ಹೊಸ ವಿಡಿಯೋಡು ಯಾನಿಕಲೆಗ್ ತಿಕ್ಕುವೆ ಆಯ್ನಾತ್ ಬೇಗ ಥ್ಯಾಂಕ್ ಯು so much for watching lots of love bye